ಅಲ್ವಾ? ಸ್ವಾಮಿಯಪ್ಪೆ ಧರ್ಮದೇವತೆ ನಮ್ಮ ರಾಜ್ಯೊಡೆ ರಾಜ್ಯವಾರ ಮತ್ತೊಂದು ಭಕ್ತರಂಚನ ಒಡೆಯ ಮಾಲಿಂಗೇಶ್ವರ ದೇವನ್ನ ಪುಣ್ಯಪಾದಕು ತೆರಡು ತಗ್ಗಾದೆ ಸದಾಶಿವ ಮಹಾಗಣಪ ದೇವನ್ನ ಚಿತ್ತೊನ್ನನ ವಾರಿಗೆ ಮತ್ತೊಂದು, ನಾಗಬ್ರಹ್ಮ ದೇವನ್ನ ಚಿತ್ತೊನ್ನನ ವಾರಿಗೆ ಮತ್ತೊಂದು, ಮೂಲ ಕುಟುಂಬದ ನಾಗದೇವಿಯರನ್ನ ತನು ತಂಬೀಲ ಮತ್ತೊಂದು, ಸ್ಥಳತ್ತ ನಾಗದೇವಿಯನ್ನ ಪಂತೊಂದು ಮತ್ತೊಂದು, ಬೋಳೂರಮ್ಮ ಕುದುರುಳಮ್ಮ ಅಳಕಿಡಮೆಮ್ಮೆರಡು ಒಂದಾನ ಮತ್ತೊಂದು, ಏಳುಗುಡಿ ಮಮ್ಮಯ್ಯನ ಸಾರಥ್ಯನು ಒಂದು, ಕೊಲ್ಲೂರು ಮುಖಾಮಿಗೆ ಮಾನಗಡ್ಡ ಮಹಾದೇವಿನ ಅಧಿಕಾರದ ಮುದಿ ಒಂದು, ಸಾವಿರ ಸೀಮೆಗೆ ಅಧಿಕಾರ ಮೇರೆ ಮಾತ್ರ ಅಪ್ಪೆ ಉಳ್ಳಾದಿನ ಪುಣ್ಯಪಾದಗು ಪುಟ್ಯನು ಪಾಡೊಂದು, ಅನ್ನ ಎಡತ ಬಾಗುಡ ಮೇರೆ ಮತ್ರ ಭದ್ರಕಾಳಿ ನನವಾರಿಗೆ ಮತ್ತೊಂದು, ಅಪ್ಪೆ ರಕ್ತೇಶ್ವರ ದೇವನ ಸಾನ್ನಿಧ್ಯದ ನಿರ್ಪಣ ಮತ್ತೊಂದು, ಅಪ್ಪೆ ಚಾಮುಂಡೇಶ್ವರನ ಈ ಪೊರ್ತುಗ ಅನುಗ್ರಹಣಗೆತ್ತೊಂದು, ಗ್ರಾಮಡ ವೈಭೋಗಡ ಮೇರೆ ಭದ್ರಂಚನ ಗ್ರಾಮ ದೀವಾದ ಮೇರೆ ಭದ್ರಂಚನ ಅರಸು ವೈದ್ಯನಾಥ ಜಾರಂದ ಜಿಮಾದಿ ಜಿಮಾದಿ ಬೆಟ್ಟನ ಸಾರಥ್ಯದ ಮುದಿ ಒಂದು, ಕರಡೆ ಕಾತೊಂದು ಬತ್ತನ ಬಪ್ಪನ ಅಧಿಕಾರನ ಮತ್ತೊಂದು, ಐವೇರ್ ಕಾಣಿಗಳಿ ಅಳಿವರು ಸಿರಿಕರಣ ಈ ಪರ್ತುಗರ ಮಾರಿಗೆ ಮತ್ತೊಂದು, ಜಾಗದಾಧಿಪತಿಗಳನ್ನ ಈ ಪರ್ತುಗು ತರಡು ತಗ್ಗಾದ ಚಾವಡಿದ ಅಧಿಕಾರ ಮೇಲೆ ಮತ್ತನಂತರ ಸರ್ವಶಕ್ತಿಗಳ ಈ ಪರ್ತುಗನ ಮಾರಿಗೆ ಮತ್ತೊಂದು, ದಾದನಾಯಿ ಒಂಜಿ ಕಾಲದ ಮನ್ನದ ಪುಣ್ಯದ ಮನ್ನಡೆ ಕಾಲೇಶ್ವರಿ ಮಂತ್ರ ಪುರ ತಾಣ ಮತ್ತೊಂದು ಮತ್ತರ ಸಾರಾಳ ಮಟ್ಟದ ಜಾಗೃತ ತರಡು ತಗ್ಗಾದ ಅಪ್ಪೆ ಧರ್ಮದೇವತಡ ತರದಗ್ಗಾದ ಮಕ್ಕಳ ಭಕ್ತಿನ ಪ್ರಾರ್ಥನಪ್ಪ ಧರ್ಮಸ್ಥಳ ಮನ್ನ ಪುಣ್ಯತ್ರ ಸರಕ ಚಿತ್ತಿರ ದೈವ ಭಕ್ತಿತ್ತಿರ ಸಂಸಾರದ ಮಧ್ಯರು ಏನು ಕಾಲೋಡಿ ಕಾಲದ ಮನ್ನದ ಹಿರಿಯ ಕುಲ ಧರ್ಮ ರಾಮೇಶ್ವರ ಮತ್ತೊಂದು ಹಿರಿಯ ಭಾಗದ ಸಂಸಾರದ ಮನಭಕ್ತಿಗೆ ಮನವೆಚ್ಚೊಂದು ಏನು ಕರುಣದ ಜಗುಡು ನಿಜಾತ ಮನ್ಮನಿಗಳಾಗಿವೆ ಚಾಂಡ ಪತ್ತಿಚ್ಚಿ ದೈವನು ಇತ್ತೀಚಿನ ಆರಾಧನೆ ಮತ್ತೊಂದು ಮಾತ್ರ ಭಕ್ತುಗಳಿಗೆ ಎನಿತಾದ ದಿನ ಮಾಡಿಬಿಟ್ಟು ಕಾಲಾವಧಿ ಮಾಡು ವರ್ಷಾವಧಿ ಬರ್ತಾರೆ ವರ್ಷಾವಧಿ ಹೋದ ಕಾಲಾವಧಿ ಬಂದಾಗ ತಾದನ ನಿಕ್ಕು ಸಿರಿ ಸಿಂಗಾರ ದೇವನ ನಿಕ್ಕು ಕೊರಡು ಬರುವ ಸಂಸಾರಾಪೇಕ್ಷೆ ಬಂದ ಪ್ರಕಾರ ಅಪೇಕ್ಷೆನ ಉಲ್ಲಂಘನೆ ಬಂದೆ ಮಾಯ ಪ್ರಭಾವದ ಭಕ್ತರ ಮೂರ್ತಿಗಳಿಗೆ ಸ್ವಾಮಿತ್ವ ಧರ್ಮದೇವತೆ ಧರ್ಮನೇ ಧರ್ಮಾದ ಮೇಲೆ ಬರ್ಪಣಚಿನ ಮೂರ್ತಿಗಳಿಗೆ ಧರ್ಮ ಕೈತತ್ತಿ ಬೋಪಿಕಾಲ ಅಧರ್ಮನೇ ಸರಿದತ್ತಿ ಬರ್ಪಿಕಾಲಕ್ಕೆ ಅಂಚಿತ್ತಿರ ಧರ್ಮ ತಿಡನ ದಾದನ ಮುಕ್ಕನ್ನೇಶ್ವರ ವರಪ್ರಸನ್ನಪ್ಪ ಭಾರತಪ್ಪನವರಂಶ ಮತ್ತೊಂದು ಧರ್ಮ ಪರಿಶೋಧನೆಗೆ ಓಡಾದು ನೀರ ಜಪ ಕುಲ ಬೇರೆ ಜಪ ಕುಲ ಬುದಿ ಉದಿಪರಾದ ಭಕ್ತರ ಮಾಮಲ್ಲ ಧರ್ಮ ದೇವತೆ ಅಣ್ಣಲ ಅಂಚಿತ್ತಿರ ಧರ್ಮ ತಿಳು ಬಾಪ ಗುಡಾನ ಗಿಡುವುದು ಉದಿಪರ ಬಂದು ಏಳು ಜನ ಜೋಗಿ ಗುರುಚರಣ ಒಂದು ನಿನ್ನ ಕಲೆಕಾಣಿಕರ ತೂಜ ಒಂದು ನಾಗರ ಸನ್ಯಾಸಿ ರಾಮ ಸನ್ಯಾಸಿ ನಗರ ಮೆಚ್ಚೊಂದು ಸನ್ಯಾಸಿ ಮಂತ್ರ ದೇವತೆ ಮನ್ಪುರ ಪುರ ಮತ್ತೊಂದು ಜಗತ್ತಿಗೆ ವಿಧಾನ ಕೊಟ್ಟು ಅಂತ್ಯತ್ತರ ಧರ್ಮತ್ತೇಳು ಊರಿಗೆ ಕಲ್ವೆರೆ ಘಾಟೆ ಜಾಸ್ತಿ ಕೊಟ್ಟು ಅರಿಯ ಮುರಿಯಪ್ಪ ಬರ್ತು ಕರೆ ಕಾಂತ ಬೈದೆ ಕಲನೀತೆ ಪುರಂಜನ ಕೊಟ್ಟುಗಳಿಗೆ ಅಂತ್ಯತ್ತರ ಧರ್ಮತ್ತೇಳು ಕಲ್ವೆರನ ಮತ್ರ ದೈವ ಬೋರ್ಡ್ ಮತ್ತೆ ಕಲ್ವೆರನ ಮತ್ರ ದೈವ ಬೋರ್ಡ್ ಅಂದಾಂಡ ಸಾರಸ್ತವನ ತನಕ ರಾಜ ಕುಂಟಾಲ ತಂತ್ರಿ ಮನದೇವನ ಚಾವಡಿಗೆ ಹೋದಂತ ರಜೆ ಕೊಡ್ತಿಗಳಿಗೆ ತಾಯಿಗಪ್ಪರಿಗೆ ಭಕ್ತರನ್ನು ಕೇಳಂಚಿನ ವಿಚಾರ ಬಂದಾಗ ದೈವ ಬೋರ್ಡ್ ಮದ್ವೆ ಕಲ್ವೆರನ ಮತ್ರ ದೈವ ಬೋರ್ಡ್ ಅಂದಾಂಡ ಸಾರಸ್ತಂಜಿ ದೈವ ಜಿಮಾದಿ ಬೋಡ ಜಿಮಾದಿ ಮಂಟೆ ಬೋಡ ಪೈಸಲ್ದಾಯ ಬೋಡ ಬದರಿಂದ ಬೋಡ ಕೊಡಮಂದಾಯ ಬೋಡ ಆಜಿ ಕೈತಾಯ ಬೋಡ ಮುಜಿ ಮುಖತ್ತಾಯ ಬೋಡ ಎಲ್ಲಿ ಬಸ್ತಿ ಚಾಡಿ ಬೋಡಕ್ಕೆ ಏನಂತಿರ ವಿಚಾರ ಬಂದಾಗ ಅಂಚಿತ್ತಿ ದೈವವೆನ್ನ ಒಂದು ಕಲ್ಲು ಕೊಂಜಿ ಕೆಂಜಿದ ಬೋತನಾಡಲ ಇಲ್ಲ ಮನೆ ದೇವರ ಹದಿನೈದು ಬತ್ತಿನಂತಿರ ಕೊಪ್ಪಿ ದೇವನ ಇಡಬಾಗೋಡು ಆದನ ಪೇರ ನೀರ ಭಜನೆ ಮತ್ತೊಂದು ಬತ್ತನಂತಿರ ಶಕ್ತಿ ಕದರಮುಡಿ ಆಯ್ತನ ಮತ್ತಿನ ಮುಟ್ಟಿನ ಎಂಕೊಂಜಿಗಳಿಗೆ ಫಲಾಪೇಕ್ಷವನ್ನ ಪ್ರಕಾರ ಹಠಗಟ್ಟುವೆ ಚಲಗಟ್ಟುವೆ ಕೊರ್ಪುಡಾಂಡ ದೈವ ಕೊರಲಿಚ್ಚಿನಾಡ ದೈವ ವರ್ಚಿ ಮನ್ಪರಂಚಿನ ಪಕ್ಷಗಳಿಗೆ ಅಂಚಿತ್ತು ದೈವನು ಕೊರುನಾಡ ದೇಶ ತಿರುಗಲ ಭಾಷೆ ಕಲ್ಪಲ ಅವೆಂಟು ಮಕ್ಕಳಿಗೆ ಕೊರವೆ ಬನ್ಪರ ವಾಗ್ದಾನ ಪ್ರಕಾರ ಆ ವಾಗ್ದಾನನಿಗೆ ತಂದು ಮತ್ತರಂಚನ ಕರೆಯಕಾಂತ ಬೈದೆ ದೇಶದ ತಿರುಗುವೆ ಭಾಷೆಯನ್ನು ಕಲಪುವೆ ವೀರಪ್ಪ ಮತ್ತು ಚಾವಡಿಡುಂತು ರಚನ ಪೊಟ್ಟುಗಳಿಗೆ ಇತ್ತಾಡಲ ಗುರುವರೊಂದು ಕೇಳಂಚಿನ ವಿಚಾರವನ್ನಗ ಇಂದಾಗ ಕರೆಯಕಾಂತ ಬೈದ ದೇವಿ ಲೆಕ್ಕ ಗುರು ಆರಾಧನೆ ಮತ್ತೊಂದು ಬಲ ನಿನ್ನ ಕಷ್ಟ ಕಾರ್ಪಣ್ಯದಿಂದ ದೂರ ಮಲ್ಪೋಲ್ ವಿಶೇಷ ಪ್ರಕಾರವಾದ ಮೂಜಿ ಕಲ್ಲ ಬಲಟ ಒಂಜಿ ಪಾಲ ಪಿಂಗಾಡು ತುಂಬೆದ ಬುಟ್ಟ ಹಚ್ಚಿದ ಬೆಲ್ಲೊಂಡ ಸುಣ್ಣದ ಕಲ್ಲುಳ್ಳ ಪಂಚೋಲಿ ಬಚ್ಚೋಡಿ ನಾನು ಒಚ್ಚಿದ ಕೊರ್ಪುಣಂಚಿನ ಪೊಟ್ಟುಗಳಿಗೆ ಅಪ್ಪೆ ಅಪ್ಪೆನ ಬೇಡ ಬಾಲ ಬತ್ತಿಲಕ ಬೆತ್ತದ ಬೇಡ ಕುಂಜಿ ಬತ್ತಿಲಕ ಮಧುಮೇನ ಬೇಡ ಮಧುಮಾನ ಬತ್ತಿಲಕ ತೂಜಿನ ಬೇಡ ನೂಲ ಬತ್ತಿಲಕ ಹರಿಯ ಕಾದು ಇದರ ಬೆರಿ ಬತ್ತು ಬತ್ತರಂಚಿನ ಪೊಟ್ಟುಗಳಿಗೆ ಆಡಲ್ಲ ಆತನ ಬತ್ತಿಚ್ಚಿದ ಇವರು ಎತ್ತಿಂಚಿನ ಪಟ್ಟುಗಳು ಆರಾಧನೆ ಮತ್ತು ಮತ್ತರ ಹುಟ್ಟುಗಳಿಗೆ ಸಾಧನ ಇವನಿ ಕುಲಕೋಟಿ ಸಂತಾರ್ತನ ಮತ್ತೇಳು ಆರಾಧನೆಗೆ ತರಡು ಅಗಲಗೈಟ ಆಗಬಹುದು ಪಂಚ ಬರುವ ಸ್ವೀಕಾರ ಮಲ್ಪಡು ಬರುವ ಅಪೇಕ್ಷೆ ದೀವಟ ಅಪೇಕ್ಷೆ ಉಲ್ಲಂಘನೆ ಮಲ್ಪಂಬೆ ಮಾಯಪ್ರಬಲದ ಹತ್ತಿರ ಪಟ್ಟುಗಳಿಗೆ ಆಕಾಶ ಹುಡುಕಿರುವ ಜದ ಮಾತೋಳ ಗ್ರಾಮ ದೇವರ ಗ್ರಾಮ ದೇವರ ಪರಿವಾರ ಶಕ್ತಿನ ಬಾರಿಗೆ ಬಂತಲ್ಲ ನೂಲು ಪಡೆದಂತಿರ್ತಾನ ಬಾರಿಗೆ ಇತ್ತಲ್ಲ. ಬಾರಿಗೆತ್ತಲ್ಲ, ಬಕ್ಕೆ ಮಾಮದ ಬಾರಿಗೆತ್ತಲ್ಲ. ನಿನ್ನ ಕುಲಕೋಟಿ ಸಂತಾದ ಹಿರಿಯಾಕಲ್ಲ, ಧರ್ಮ ಬತ್ತಲ್ಲ, ಈ ಮನ್ನದ ಭಕ್ತರು ಬತ್ತಲ್ಲ. ಆಕಾಶ ಬಿಡ್ಲ ಭೂಮಿ ಇಡವಲ್ಲ, ಭೂಮಿ ಬಿಡ್ಲ ನಿನ್ನ ಮನೆ ಮಂಚ ಓಡಲ್ಲ, ಮನೆ ಮಂಚ ಬಿಡ್ಲ ತೀಸುತ್ತಿಡವಲ್ಲ, ತೀಸುತ್ತೆ ಬಿಡ ಪ್ರತಿಬಿಂಬ ಓಡಲ್ಲ, ಪ್ರತಿಬಿಂಬ ಬಿಡ ಭಕ್ತರ ಮಧ್ಯದ ಪೂವರಿಟಾವಲ್ಲ.